Friends, welcome back to my YouTube channel. ಎಂಚೆಲ್ಲರ್ ಮಾತೆರ್ಲ ಸೊಕ್ಕೆಲ್ಲರ್ ಪನ್ಯಾನ್ ಎನ್ನೊಂದುಲ್ಲೆ. ಎಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಇನ್ನಿತ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಯಾನ್ ಇನಿ ಅತಿಗೆ ನವಲುಲ್ಲೆ ಒಂಚೂರು ಕಾಂಡೆ ಮೂಲ ಎಂಡ್ ಮನ್ಪೊಡಿತ್ತೇನೆ ವಿಡಿಯೋ, ಐಕೋಸ್ಕರ ಚೂರು ವಿಡಿಯೋ ಮಲ್ತಿತ್ತೆ. ದುಂಬುದ ವಿಡಿಯೋ ತೂದಿಪ್ಪಾರೆ. ಇತ್ತೆ ಮಧ್ಯಾಹ್ನ ಆಂಡ್ ಪದ್ರಾಡರೆ ಗಂಟೆ. ಅತಿಗಿನಿ ದಾಲ್ ಕಿಚಡಿ ಮಲ್ಪುಗ ಬಂಡೀರ ಅಂಚ ತೂಕ ಯಾಲ್ಲ ತೂಪೆ ಅಲ್ಲ ಅಂತ ಕಲ್ತಲೆ ಕಾಪುಂಡ ತಿನಿಕ್ಲೆಗೆಲ್ಲ ತುಜಗ ವೆಂಚ ಮಲ್ಪುನು ಬಂದು. ಇನಿ ಫಂಕ್ಷನ್ ಗೊಂಜಿ ಪಾರಣ ನೈಲ್ ಪಾಲಿಶ್ ಪೂರ ಪಾಡ್ನಿ, ಸೀರೆದ ಕಲ್ಲರ್ ಪೂರ. ಇನಿ ಸೀರೆನ ಅತಿಗೆನ ತುತ್ತೊಂದುಲ್ಲೆರ್. ಓ ಸೀರೆ ಬಂದು ನಿಕ್ಲೆಗೆ ಅನ್ಬೊಕ್ಕ ಬನ್ಪೆ ಇಡೆ ಬತ್ತೆ. ನಿಂಗೆ ಒಂದು ಟೆನ್ಷನ್ ಇಪ್ಪು ಜಾತಿಗೆನ ಸೀರೆ ಪೂರ ಆಪುಂಡು ನಿಂಕು ಬ್ಲೌಸ್ ಎಲ್ಲ ಪೂರ ಸರಿ ಆಪುಂಡತೆ ಟೆನ್ಷನ್ ಇಪ್ಪುಜಿ. ಕನವಡು ಪೂರ ಅಂದು ಬಂಗ ಇಜ್ಜಿ ಕನ ಪೂರ ಅಂಚ. ಬೊಕ್ಕ ದಾದ ಪಂಡ ತಾತಿಗೆ ರೆಡಿ ಮಲ್ತೊಂದುಲ್ಲೆರ್ ಕಿಚಡಿಗ್. ತುಜಪ್ಪವೆ ನಿಕ್ಲೆಗೆ ಏನ ಪಂದ್ ಎಂಚ ಮಲ್ಪುನು ಪಂದ್. ಎಂಕುಲು ಅತಿಗೆ ಮುಲ್ಲೇರು ಅತಿಗೆ ದಾಲ್ ಕಿಚಡಿ ಮಲ್ತೊಂದುಲ್ಲೆರ್. ಇತ್ತೇನ ಪಾಡ್ಯಾರ ಅತಿಗೆ? ಈಗ ಜೀರ್ದರಿ ಪಾಡ್ಯ. ಜೀರ್ದರಿ ಪಾಡ್ದೇರು. ಇತ್ತೆ ನೀರುಳ್ಳಿ. ಇತ್ತೆ ನೀರುಳ್ಳಿ ಪಾಡೊಂದು ಇದೇ ಬರ್ತೇನೆ ನಾನು. ಅತಿಗೆನ ಬೆರಿಯೇನೆ ಇಪ್ಪುನು ಹೆಚ್ಚಾದ ದಯವನ್ನು ಅತಿಗೆ ಪಾತೆರೊಂದು ಪಾತೆರೊಂದು ಕೆಲಸ ಮಾಡ್ತದೆ. ಎಡ್ಡೆ ಫ್ರೈ ಅವಳತೆ. ಎಂತ ಫ್ರೈ ಹೌದು. ಬೊಕ್ಕ ಮೂಲು ಅರಿ ಲುಂಬಾರ ದೀತನೆ ಎಂತ ಜಪ್ಪ ಒಂದೇನೊಂದು ಚೂರು ನೀರು ಗುಚ್ಚಿದ ಹಿಡ್ದು ಒಕ್ಕ ನಿಕ್ಲೆ ಜಪ್ಪ ಕಿಚಡಿ ಮಲ್ಪರ ಇನ್ನು ಪದೆಂಗಿ ದಾಲ್ಲ ಬೊಕ್ಕ ರೈಸ್ ಒಂದು ಎಲ್ಲಿ ರೈಸ್ ಬರ್ಪುಂಡತೆ. ಜೀರಾ ರೈಸ್. ಜೀರಾ ರೈಸ್, ಅವು ರೈಸ್ ಒಂದು ರೈಸ್ ಅರಿ ಉಂಡು ಪಂಡೆ. ಬೊಕ್ಕ ಅಂದುಲದ ಜಪ್ಪ ನಿಕ್ಲೆಗ್ ಪದೆಂಗಿ ದಾಲ್ ಪನ್ಪೇರ್ ನಿಕ್ಕೆ ಎಲ್ಲಿಯ ದಾಲ್ ಇಪ್ಪುಂಡತೆ ಅವು. ಬೊಕ್ಕ ನನ್ನ ಟೊಮೆಟೊ ಪೂರ ಪಾಡ್ರ ಉಂಡು. ಜಿಯಾನ್ ಬ್ಯುಸಿ ಆತೆ ಮೊಬೈಲ್ ಮೊಬೈಲ್ ತಗೊಂಡುಲ್ಲೆ. ಅಂಚೆ ಎಂಕ್ಲೆ ಮಧ್ಯಾಹ್ನ ದಾಲ್ ಕಿಚಡಿ ಮಲ್ಪುಗ ಉಂಡು. ಇನ್ನು ಶುಕ್ರವಾರತೆ ಅಂಚ ಇನ್ನು ತರಕಾರಿ ಆವಡೆ. ಬೊಕ್ಕ ಬಯ್ಯಡ್ ಪೋರೆಂಡ. ಅಂದ್ ಬಯ್ಯಡ ಎಂಕ್ಲೆಗ್ ಒಂಜಿ ಫಂಕ್ಷನ್ ಬಾರುಂಡು ಅತಿಗಿಗ್ ಎಂಕ್ ಅಣ್ಣಾಗ ಪೂರ. ಇತ್ತೆ ಗೊತ್ತಾದ ಇಪ್ಪು ನಿಕ್ಲೆಗ್ ಏನ ಫಂಕ್ಷನ್ ಅಂದ್. ಯಾನ್ ಓಡೆ ಬೈದೆ ಅಂತ ಪಂದೆ ಪಂಡೆ ನಿಕ್ಲೆಗ್. ಬೊಕ್ಕ ಏನ ಫಂಕ್ಷನ್ ಪಂಡ ಇನಿ ಮೆಹಂದಿ ಸಂಗೀತ್ ಪೂರ ಉಂಡತೆ. ಅಂದು. ಸಂಗೀತ್, ಮೆಹಂದಿ, ಎಂಗೇಜ್ಮೆಂಟ್ ಪೂರ ಉಂಡುಗೇನೆ. ಅಂಚ ಅಡೆ ಪೋವಾರ ಉಂಡಿನಿ. ತೂಕ ಏನ ಆಪುಂಡು ಪಂದ್ ಗೊತ್ತಾಗುಂಡತೆ. ಅವು ವಿಡಿಯೋ ನಾನು ಅಂಡ ನೆಟ್ ಆಡ್ ಮಲ್ಪೆ ಇಜಿನ್ನ ನೆಕ್ಸ್ಟ್ the continue ಮಲ್ಪೆ. ದಾಯೆ ಮಸ್ತ್ ಉದ್ದ ಅಂಡವಲ್ಲ ವಿಡಿಯೋ ಪಂಡ ಪಂದ್. ದಾಯೆ ಇತ್ತ ದಾಲ್ ಕಿಚಡಿ ಮಲ್ಪುನ ಅಲ್ಪ ಜಪ ಒಂದಿಲ್ಲ ಐಕ್ಕೋಸ್ಕರ. ಮಂಜುಲ್ ಪಾಡ್ಯನ್ಯೋ. ಮಂಜೋಲೆ ಮಂಜೋಲೆ. ಮಂಜುಲ್ ಪಾಡ್ಯ. ಎಂಕಲ್ ನೈಟ್ ಎಂಕ್ಲೆನ ಅತಿಗೆನ ಅಡಿಗೆ ಎಡ್ಡೆ ಆಪುನ. ಎಂಕ್ಲೆನ ಮೂಜಿ ಜನ ಸೇರ್ ಬೊಕ್ಕ ಮಲ್ಲ ಅತಿಗೆ ಎಲ್ಲ ಎಡ್ಡೆ ಅಡಿಗೆ ಮಲ್ಪೇರು. ಎಂಕ್ಲೆಗ್ ಆತ ಅಡಿಗೆ ಮಲ್ಪರ ಬರ್ಪುಜಿ. ಯಾನ್ ಕಲ್ತನ್ ಪಂಡ ಒಂತೆ ಮದ್ಮೆ ಆಯ್ ಬೊಕ್ಕನೆ ಮೂಲ ಅಡಿಗೆ ಮಲ್ಪರ ಪೂರ ಕಲ್ತೇನೆ. ಪುಡಿ ಪಾಡ್ಯ. ಹಾ, ಮದ್ಮೆ ಆಯ್ ಬೊಕ್ಕನೆ ನಾನು ಅಡಿಗೆ ಕಲ್ತೇನೆ ಆತ ಅತಿಗೆ. ಹಾ ಅಂಡ ಲೈಕ್ ಮಲ್ಪೋಯಿ. ಎಂಕ ಅತಿಗೆನ ಅದು ಬರ್ಪುಜಿ, ಅತಿಗೆನ ಎಡ್ಡೆ ಆಪುಂಡು. ಶೋಕ್ ಆಪುಂಡು ಮಾತೆರ್ನಲ. ಎಂಕ್ ಅತಿಗೆನ ಎಡ್ಡೆ ಆಪುಂಡು. ಕಚ್ಪಿಡೆ ಪೂರ ಕೋಡೆಲ ರಾತ್ರಿ ಬರ್ತದೆ. ಸುರುಕು ಕೈಕಾರ್ ಮೊನೆ ದೆಕ್ಕಿನಿ, ಬೊಕ್ಕ ವನಸಿಗೆ ಕೊಲ್ಲಿನಿ ಎರಡು ಮೂಜಿ. ಆ ಬಡವಲ ಜೋರಾದಿತ್ತಂಡೆ. ಧನಿಯಾ ಪೌಡರ್ ಪಾಡ್ವೆ. ಇದು ಧನಿಯಾ ಪೌಡರ್ ಪಾಡೊಂದುಲ್ಲೆರ್. ಜೀರಿಗೆ. ಇದು ಜೀರಾ ಪೌಡರ್, ಧನಿಯಾ ಪೌಡರ್, ಜೀರಾ ಪೌಡರ್ ಬೊಕ್ಕ ಮುಂಚಿದ ಪುಡಿ ಪೂರ ಪಾಡಿಯೆರ್. ಎರಡು ಜನ ಪಾತೆರಂ ಪಾತೆರೊಂದು ವಿಡಿಯೋ ಬಂದ್ ಮಲ್ತುದು ಇತ್ತೆ. ಇತ್ತ ಅತ್ತಿಗೆ ಅರಿಲ್ಲ ಪಾಡಿಯೆರ್. ಅರಿ ಪಾಡಿಯೆ. ಏತ್ ಲೋಟ ಅರಿ ಪಾಡಿಯೆರ್ ಅತ್ತಿಗೆ ಒಂದು ಅಂದಾಜಿ? ಯಾನ್ ಒಂಜರೆ ಮಾಪು ಒಂದು ಪಾಡಿ ಅರಿ. ಒಂಜಿ ಮಾಪು ಪದಿಂಗಿ ಸಲೈ. ನೀರು? ನೀರ ಅಂದಾಜಿಡ್ ಪಾಡ್ನಿ ಅವೇನು. ಬೆಯ್ಯರೆ. ಬೇಯರೆ ಬೊಕ್ಕ ಒಂದೊಂತೆ ನೀರ್ ನೀರ್ ಇತ್ತಂಡಲ ಎಡ್ಡೆ. ಆಯ್ತು, ನೀರು ಆಯ್ತು, ನೀರು ಬರ್ರ ಇಜ್ಜೋ. ಜಿಯಾನ್ ಬತ್ತೆ ಜಿಯಾನ್ ನೀರಿಗೆ ಆಯ್ತು ಬೋಟ್ಲಿಕ್ಕೆ ಮಾಮಿ ಮಲ್ಪೆರ ಐಕೋಸ್ಕರ ಮಾಮಿನ ಬೆರಿಯೇನೆಲ್ಲ ಫಿರಾಡು ಬತ್ತದ ಅವ್ವರ ಒಂದುವರೆ ಅಂದ್ ಕೇಂದ್ರ ಉಂಡು ಈ ತರ ಫ್ರಿಜ್ the ಬಾಯ್ದೆ ತೂದ್ಲ ಒಂದು ಪಲ್ಯ ಒಂದು ಎಡ್ಡೆ ನೀರು ಪಲ್ಯ ಅವು ಬಾಬಾ ಅವು ಬೊಚ್ಚ. ಇತ್ತ ಕುಡ ಮೂಲ್ತು ಒಂದುಲ್ಲೆ ವರ ಅತಿಗೆಡ ಫ್ರಿಜ್ the ಬಾಯ್ದ ಬಾಯ್ದೆ ಪರ ಪಂದ ಅವು ಪೂರ ಆಂಡ್ ಕೇಂದವು ಏನ ಅವು ಏನ ಅಂದ್ ಇತ್ತ ಮೂಲು ಏನ ಅಲ್ಪ ನೀ ಆ ತೂಪಿ. ಐಟ್ ಬಾರಜ್ಜಿ ಬೊತ್ತುನ ಅವು ಮತ್ತೆ ಮದ್ದು ಬಾಬು ಮದ್ದದ ಬಾಟ್ಲಿ ಅವು ಪೂರ. ಅತಿಗೆ ಒಂದುತ್ತಿಲ್ಲ ಚಪಾತಿ ಮನೆ ಕಲ್ಲುದ ಅತಿಗೆ ಕಲ್ಲದ ಮಾರ್ಬಲ್ ಬಂತಿರ. ಮಾರ್ಬಲ್. ಎಂಕ್ಲ ಇಲ್ಲಡು ಮರತ್ತ. ಮರತ್ತ. ಆತ ಎಡ್ಡೆ ಮರತ್ತ ಎಡ್ಡತೆ ಫ್ರಿಜ್ ದ ಮಾಮಿ ನೆರ್ಪೆ ಜೋರ್ ಮಾಡ್ಕೊಂಡು ಕುಯ್ ಕುಯ್ ಕುಯಿಂದ್ ಬೊಕಲ್ಲ ಮಾಮಿ ನೆರ್ಂಡಿಗೆ ಅದೇ ಅತಿಗೆ ಬೊಕ ನಾನು ಎಂಕ್ ನೇರು ಫ್ರಿಜ್ ಪೊಪ್ಪ ನೆರ್ಪು ಜೇರು ಫ್ರಿಜ್ ನೆರ್ಪು. ಒಂದೇ ಎನ್ನ ಮಾಮಿ ಹೊಸತ್ತು ದಕ್ಲೆ ಬನ್ನಿ ನಿನ್ನ ಮಾಮಿ ಅಮ್ಮ ನಮ್ಮನೆ ಅಂದ್ ದುಂಬು ದಕ್ಲೆ ಪೂರ ಗೊತ್ತು ನಿಕ್ ಪಂಡ ತುಂಬರ ವೀಡಿಯೋ ಮಂತಿತ್ತು ಇಟ್ಟು ಎನ್ನ ಅಮ್ಮ ಪಂಡ ಅಜ್ಜಿ ಅನ್ನ ಪೊಪ್ಪನ ಅಮ್ಮ ಎನ್ನಲಮ್ಮ ನೆಂಚ ಅಜ್ಜಿ ಅನ್ನ ಅಜ್ಜಿ ದೊಡ್ಡ ಆಯ್ತು ಫ್ರಿಜ್ ಇಡಿ ಏನ ಬಂಡಲ ಕೇಳುದಿದೆ ಬಣ್ಣ ಫ್ರಿಜ್ ಇಡು ಕಣ್ಣಿತ್ತು. ಆ ಪ್ಯಾಂಟ್ದ ಅವ ಆನೆ ಒಯ್ತು ಒಯ್ತು ಉದ್ದ ಮಲ್ದೆ. ಸೈಡ್ ಕಟ್ಟದು. ಅವ್ವ ಒಂದಿತ್ತೆ ನನ್ನ ಕೊದ್ದೋಡು ಇಟ್ಟೇಡು. ಕೊದಿ ಬೊಕ್ಕ ಸ್ಲೋ. ಇದು ಬೇಯ್ತಂಡತೆ. ಪರಿಮಳ ಇರ್ಪುಂಡು. ಬಾಯಿ ಪಾಡ್ದಿಲ್ಲ ಕೂಲಗೆ ಉಪ್ಪು ಸರಿ ಉಂಟು. ಹಾ. ಬೇರೆ ಬಾಬುಗಾ ಬಾಬು ಮೈಪಾವು. ದಾಲ್ ಕಿಚಿಡಿಲ ರೆಡಿ ಆಂಡ್ ಮುಗಿದ್ದೇರೆ ಇದು. ಹಾ ಲೈಕ್ ತಿಂದ ಒಂದು ತೆತ್ತಿ ಬೈಯಲ್ಲಿ ಇತ್ತೇನೆ ಜಿಯಾನ್ ನಕ್ಲಿಗೆ ಜಿಯಾನ್ ಇದು ಆಶು ಆಶು ಇತ್ತು. ಎರಡು ಜನ ಸುರಂಗ ಆಶು ಶಾಲೆ ಇತ್ತನು ಇತ್ತೆ ಬತ್ತನ ಐಶುಗಳ ರಜೆ. ಐಶು ಹಾಯ್ ಬನ್. ಹಾಯ್. ಅಲ್ಲ ಅನ್ಪತ್ತ ಅನ್ಪತ್ತ ಅಲ್ಲೇಗ್ಲ ರಜೆ ನಿಮ್ಮ ಮಾತಿರ್ಲಿಲ್ಲ ಲಂಚ ನಾನು ಬಾರಿ ಖುಷಿ ಆಗ್ತೀನಿ ಅಂತ ಸೌಂಡ್ ಬರ್ತೀನಿ ಜಿಯಾನ್. ದಾಲ್ ಕಿಚಿಡಿ ಎಂಚ ಮಲ್ಪುನ್ ತಿಯರ್ ದಾಲ್ದ ಹೆಚ್ಚ ಬಂಗ ಹೆಜ್ಜೆ ಸಿಂಪಲ್ ಅದೇ ಮಲ್ಪುನತೆ ಅಂಚ ತಿಂದ್ರೆ ಮಾತ್ರ ಎಡ್ಡೆ ಆಪುಂಡು ರುಚಿ ಆಪುಂಡು ತಿನ್ಪುನ ಪೂರ. ಜಿಯಾನಿಗೆ ತೆಗೆದಿಕ್ ಗಾಲಿ ಜಿಗಿಜಿಲೆ ಕಾಂದ್ ಆಶು ಬರ್ತದೆ ಈ ಏರ್ಲಿ ಜೊತೆ ಈಶುಲ ಕೆಲಸ ಮಲ್ತೊಂದುಲ್ಲುಲು ಬೊಕ್ಕ ಯಾಲ್ ನತಿಗೆ ನೊಟ್ಟಿಡಿತ್ತು ಲೈಟ್ ಪಾತೆರೊಂದಿತ್ತತೆ ಅಮ್ಮ ಅಜ್ಜಿಲ ಪುಲ್ಲಿಲ ಹೊರಪ್ ಇದೇ ಪೋದು ಬರ್ತೇನೆ ಚಾಕ್ಲೇಟ್ ಜ್ಯೂಸ್ ಪೂರ ಪತ ಹತ್ತಿ ಪೋದು ಎರಡು ಜನ ಅಜ್ಜಿಲ ಪುಲ್ಲಿಲ ಇತ್ತ ಅನ್ನೆ ಬತ್ತಿ ಬಾರಿ ಖುಷಿ ಆಗಿ ಇತ್ತ ಗೊಬ್ಬರ ಒಯ್ಪಡ್ಸಿ ಚಿನ್ನ ಬಾಬು ಬಾಬಾ ಇನ್ನು ಒಯ್ಪಡ್ಸಿ. ಅಪ್ಪೋ ಜಿಯಾನ ಜಿಯಾನ್ ದಾಲ್ ಕಿಚಡಿ ತಿನ್ನೊಂದುಲ್ಲೆ ಐತೊಟ್ಟು ಒಂದು ತೆತ್ತಿ ಮೊಬೈಲ್ ಎತ್ತಂದು ಪೋಪುಂಡು ಮಿತ್ತು ಸುರುಕು ತಿಲ್ನೀರು ವನಸ್ ಮಲ್ಪಲೆ ಜಿಯಾನ ಇನ್ನ ದಾಲ್ ಕಿಚಡಿ ತಿನ್ನೊಂದುಲ್ಲೆ ಐತೆ ತಂಗಿ ತೆತ್ತಿಲ್ಲ ತೆತ್ತಿಲ್ಲ ದೈಪಾದ ಇಂಕ್ಲೆಗ್ ವನಸ ಕುಲ್ಲುನಾಗ ಮೊಬೈಲ್ ರೆಡಿ ಬೋರ್ಡ್ ಇಂಕ್ಲೆಗ್ ಜಿಂಡಾಪುಜಿ ವನಸ್ ಪೋಪುಜಿ ಅತ ಜಿಯಾನ ನೀರ ಪಾತು ಖಾಲಿ ಮಲ್ಪುನ ಓ ಅಲ್ಲ ಈರೊಂತಾರ ಉಂಪುನೆಟ್ ಬಾರಿ ಬಿಡ್ಸೇರ್ ಅಂಚ ಇಂಪುಲು ಗಮ್ಮತ್ ಗಮ್ಮತ್ ತಿನ್ಪುನು ಬಾಬಾ ಬೇಗ ಬೇಗ ಉಣ್ಣಿ ಇದೇ ಅಲ್ಪನ ತೂವೊಂದ್ಲಲ್ಲೆ ವಿಡಿಯೋನು ವಿಡಿಯೋನು ತೂವೊಂದ್ಲೆ ತಿನ್ನಾಗ ಐತೆ ಇಟ್ಲ ನೀರೇ ಬರಲ್ಲ ಸ್ವಲ್ಪ ಹಾಕ್ದ ಬಾಬು ಅದು ಬಿಟ್ಟಕ ಬಾಕಿ ತಿನ್ನತ್ತೆ ಬಕ್ಕ ಬಾಕಿ ಕೈ ಜಾಗ್ರತೆ ಉಲಾಯ ಅನ್ನೆ ಕೊಲ್ದೇರು ಕೈ ಕೈ ಜಾಗ್ರತೆ ಕೈ ಐಕ್ ಎಂಕುಲು ಪೂಪಾದಿತ್ತು ಆ ಕೆಲಸ ಮಾಡ್ತಾನಿಲ್ಲ ಐಕ್ ಬಾಕಿಲ್ ಎತ್ತನ ಐಕ್ ನೆಟ್ಟೇರಂದೆ ಐಕ್ ಬಾಕಿಲ್ ಬಂಡಿ ಜಿಂಡ ಬೊಬ್ಬೆ ಮಾಡ್ತಾರೆ ಜಿಯಾನ್ ಅಜ್ಜಿಲ ಫುಲ್ ಜೊತೆ ಜೆಪ್ಪಾರ ರೆಡಿ ಆಪಿ ಜೊತೆ ಜೈದೆ ಆ ಫ್ರೆಂಡ್ಸ್ ನಿಮಗೆ ಎಲ್ಲ ವಿಡಿಯೋ ನೀಟಾಗಿ ಎಂಡ್ ಮಲ್ಪೆ ನೆಕ್ಸ್ಟ್ the video ತಿಪ್ಪೆ ಒಂದು ವೇಳೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತೇರೆಗ್ಲ ಬಾಯ್ ಬಾಯ್.